ಸಿಂಧಿ ಸುಂದರಿ ಬತ್ತೆ ಸುಂದರಿ ಚೆಲ್ಲಗುತ್ತಿ. ಏಯ್ ಬೊಗ್ಗು ಲಾಗಿಡು ನಾನು ಲಾಗಿಗ ಲಾಗಿಗಿಂದ ಪಕ್ಕದಲ್ಲ ವಹಿವಾಟಿಚ್ಚು. ಸೊ ಇಂದೆ ಗೈಸ್ ಒಂದು ಏರಿಯಾ. ಸೊ ನೆಟ್ಟೆ ಉಲಾಯಿ ಪೋವಾರ ಗುಹೆಕ್. So hello guys, welcome back to the new vlog. So ಯಾನ್ ಲಾಗ್ ಮಲ್ಪಂದೆ ಸುಮಾರು ಒಂಜಿ ತಿಂಗಳು ಮಿತ್ತಾಂಡ್. ಸೊ ಟೈಮ್ ಇತ್ತಿಜಿ ವೀಡಿಯೋಸ್ ಮಲ್ಪರ. ಬೊಕ ಇತ್ತೆ ಬೇಲೆಲ ಹೆವಿ ಎಂಕ್ ಇತ್ತೆ. ದಾಯೆ ಪಂಡ ನವೆಂಬರ್ ಮುಟ್ಟ ಬತ್ತಂದು 2 ತಿಂಗಳು ಇಪ್ಪುನು. ಸೊ ಅಂಚಂದಿತ್ತೆ ಮಸ್ತ್ ಹೆವಿ ವರ್ಕ್ ಇಪ್ಪುನು. ಅಂಚದಿತ್ತೆ ವೀಡಿಯೋ ಪೂರ ಟೈಮ್ ಯಾವ್ಜಿ. ಬೊಕ ರಾಹುಲ್ ಋತಿಕ್ ರಡ್ಡ್ ಜನ ಇಜ್ಜೆರ್, ಬ್ಯಾಂಗ್ಳೂರ್ ಪೋತೆರ್ ಜಾಬ್. ಸೊ ಅಕುಲು ಜಾಬ್ ಮಲ್ತೊಂದುಲ್ಲೆರ್ ಬ್ಯಾಂಗ್ಳೂರ್. ಯಾನ್ ಊರುಡು ಎನ್ನ ಜಾಬ್ ಮಲ್ತೊಂದುಲ್ಲೆ. ಬಟ್ ಇತ್ತೆ ಅವೆ ವರ್ಕ್ ಒಂಜಿ ಪ್ರಾಬ್ಲಮ್ ಆಯಿನ ಕಾರಣ ವ್ಲಾಗ್ಸ್ ಮಲ್ಪರ ಆವೊಂದಿಜ್ಜಿ ಬ್ಯಾಕ್ ಟು ಬ್ಯಾಕ್. ಸೊ ಮಸ್ತ್ ಟೈಮ್ ಗ್ಯಾಪ್ ಆವೊಂದುಂಡು. ಸೊ ಅಂಚ ಇತ್ತಿನಿ ದಾದನ ಒಂಜಿ ಎಲ್ಯ ಎಲ್ಯ ಮಾಡಿ ಒಂಜಿ ವೀಡಿಯೋ ಮಲ್ಪುಗ ಅಂದ್ ಮಲ್ತೊಂದುಲ್ಲೆ. ವೀಡಿಯೋ ಇತ್ತೆ ಸ್ಟಾರ್ಟ್ ಮಲ್ದೆ. ಸೊ ಅಂಚ ಇತ್ತೆ ತೋಟ ತಿರ್ಗೊಂದುಲ್ಲೆ. ಒಂತೆ ತಿರ್ಗ ತೋಟ ಮಾತ ತೂಕೊಂತೆ. ಸೊ ನಿಕ್ಲೆಗ್ಲ ತೋಪ ಎಂತಂತೆ. ಸೊ ಸುಮಾರು ಟೈಮ್ ಒಂಜಿ ಒಂಜರೆ ತಿಂಗಳು ಆಂಡ ಲಾಗ್ ಮಲ್ಪಂದೆ. ಸೊ ಇಂಚ ಮೊಬೈಲ್ ಪತ್ತುದು ಲಾಗ್ ಮಲ್ಪಂದೆ ಸುಮಾರು ಟೈಮ್ ಆಂಡ್ ಎನ್ನ. ಅಂಚ ಇನಿ ಒಂಜಿ ಮಲ್ಪುಗ ಅಂದ್ ಪಿದಾಡಿಯೆ. ಸೊ ಯಾನಿತ್ತೆ ನಮ್ಮ ತೋಟ ಅಡುಲ್ಲೆ. ಸೊ ನೆಟೆ ಒಂಜಿ ಡ್ರ್ಯಾಗನ್ ಫ್ರೂಟ್ ಒಂಜಿ ದೈ ಇತ್ತೆ, ಅವೆನ್ ತೂಕಂದ್ ಬತ್ತನೆ ಯಾನ್. ಸೊ ಅಂಚನೆ ಒಂಜಿ ಅಡೆಗೆ ಒಂಜಿ ವೀಡಿಯೋ ಸ್ಟಾರ್ಟ್ ಮಲ್ತೆ, ಅವೆನ್ ತೂಯಿಲೆಕಲ ಆಪುಂಡು, ವೀಡಿಯೋ ಮಲ್ತಿಲೆಕಲ ಆಪುಂಡು. ಅಂಡ್ ಇತ್ತೆ ಗಿಡ ತಿಕ್ಕೊಂದಿಜ್ಜಿ. ಹಾ, ಮೂಲುಂಡು ಡ್ರ್ಯಾಗನ್ ಫ್ರೂಟ್ ದ ಗಿಡ ಮೂಲುಂಡು. ಯಾನ್ ಊರ್ ಕಡೆ ನಾಡೊಂದುಲ್ಲ, ಮೂಲುಂಡು ಹೇಳಿ ಮೂಲುಂಡು. ಅಂಡ ರೋಡ್ ಜೆತ್ತೊಂದು ಮಾತ್ರ ನೆಕ್ಕಿತ್ತೆ ಹೇಳಿ ಡ್ರ್ಯಾಗನ್ ಫ್ರೂಟ್ ದ. ಸೊ ಉಂದೆಕ್ ಕೆಲವು ಬೇಲುಂಡು, ಅವು ಮಿತ್ತ್ ಪೋವರ. ಅವೆನ್ ಮಲ್ದಿಜೆರ್, ನನ ಮಲ್ಪೊಡು ಅಂತೆ ಮಲ್ಲ ಆವೊಡೊಂದು ಬುಡ್ದಿತ್ತೆ. ಇಪ್ಪಡ್ ತೂಕ ಅವು ದಾದ ಆಪುಂಡು ಬೊಕ್ಕ ತೂಕ. ಸೊ ಬಲ್ಲಿ ಒಂತೆ ತೋಟ ಮಾತ ತಿರ್ಗ. ಸೊ ಬಲ್ಲಿ ಕಂಡಾಗ ಬೋಕ. ಸೊ ಒಂದು ಬ್ಲೂಟೂತ್ ಮೈಕ್ದ ವೀಡಿಯೋ, ಒಂದು ಅನ್ಬಾಕ್ಸಿಂಗ್ ವೀಡಿಯೋ ನಿಕ್ಲೆಗ್ ನೆಕ್ಸ್ಟ್ ಪಾಡ್ವೆ. ಸೊ ನಾಯಿನಾದ್ ವೀಕ್ಲಿ ಒಂಜಿ ವೀಡಿಯೋ ಮಲ್ಪರ ಟ್ರೈ ಮಲ್ಪುವೆ. ಸೊ ಅದಕ್ಕೆ ಒಂದು ವೀಡಿಯೋ ಇನಿ ಅಂತೂ ಪಾಡ್ವೇನೆ. So unboxing video next video, next vlog ಪಾಡ್ವೆ. ಸೈಡ್ ನಿಕ್ಲೆ ತೂವೊಲಿ ಒಂದು ಒವು ಮೈಕ್, ಒವು ಬ್ಲೂಟೂತ್ ಮೈಕ್, ದಾದ ನೆತ್ತ ಸ್ಪೆಸಿಫಿಕೇಶನ್ ದಾದ ಉಂಡು, ನೆಟ್ ದಾದ ಎಡ್ಡೆ ವಿಷಯ ದಾದ ಉಂಡು, ಸ್ಪೆಷಲ್ ದಾದ ಉಂಡು ಪೂರ ನಿಕ್ಲೆಗ್ ನೆಕ್ಸ್ಟ್ ಅನ್ಬಾಕ್ಸಿಂಗ್ ವೀಡಿಯೋ ಪಾಡ್ದೆ. ಸೈಡ್ ನಿಕುಲು ತೂವೊಲಿ. ಸದ್ಯಗೆ ತಿರ್ತ್ ತೋಟಗ್ ಪೋಯಿ. ತೋಡುಡು ಮಾತ ನೀರ್ ಆತುಂಡು, ಕಂಡ ಮಾತ ಪೊರ್ಲಾತುಂಡು ಪಚ್ಚ ಪಚ್ಚ ಆದ್. ಸೊ ನಿಕ್ಲೆಗ್ ಯಾನ್ ಕಂಡ ತೋಪೆ, ಬಲೆ ತಿರ್ತ್ ಪೋಯಿ. ಸೊ ಗೈಸ್, ತೋಟಡ್ ಉಲ್ಲೆ ಯಾನ್. ಅಲ್ಪ ಕುಡೊಂದು ಸೈಡ್ ಪೋರ ತೋಡು ನೀರು ಜಾಸ್ತಿ ಉಂಡು, ಐಕ್ ನೆಟೆಡ್ದ್ ಪೋವೊಂದುಲ್ಲೆ. ನೆಟ್ ಅಂತ ನೀರು ಕಮ್ಮಿ, ನೆಟೆ ಕ್ರಾಸ್ ಮಲ್ಪೊಲಿ. ಅಲ್ಪ ಕ್ರಾಸ್ ಮಲ್ಪರ ಬಂಗ ಉಂಡು, ನೆಟೆ ಬತ್ತೆ. ಸೊ ಗೈಸ್, ಪಪ್ಪಾಯ ತೂಲೆ ಗೈಸ್, ಪಪ್ಪಾಯ ಮಸ್ತ್ ಆತುಂಡು. ತೂವರೆ ಲಾಯ್ಕ್ ತೋಜುಂಡು ಪಪ್ಪಾಯ. ಸೊ ಬಲ್ಲಿ ಪಪ್ಪಾಯ ತೂಯರತ್ತ. ನೆಕ್ಸ್ಟ್ ನಮ ತಿರ್ತ್ ಪೋಯಿ. ಸೊ ತಿರ್ತ್ ಮೊಬೈಲ್ ಪತ್ತಂದೆ ಪತ್ತಂದೆ ಗೈಸ್, ಕೈ ಬಚ್ಚೊಂದುಂಡು. ಸುಮಾರು ಟೈಮ್ ಆಂಡ್ ಮೊಬೈಲ್ ಇಂಚ ಪತ್ತೊಂದು ವೀಡಿಯೋ ಮಲ್ಪಂದೆ, ಕೈ ಬಚ್ಚೊಂದುಂಡು ಟ್ರಸಿ. ಸೊ ಗೈಸ್, ತೋಡು ಮಾತ ನೀರು ಇಂಚ ಆತುಂಡು. ನೆಟೆ ನೆಟೆಲ ಕ್ರಾಸ್ ಮಲ್ಪರ ಬಂಗ ಉಂಡು ಮಾರ್ರೆ, ನೆಟೆ ಲಾಗಿಡೆ ನಾನು ಲಾಗಿಗ ಲಾಗಿಗಿಂದ ಪಕ್ಕದಲ್ಲ ವಹಿವಾಟಿಚ್ಚು. ಅಬ್ಬಾ, ಸಕ್ಸಸ್ಫುಲಿ ಜಂಪ್ ಒಂಜಿ ಕಂಪ್ಲೀಟ್ ಆಂಡ್. ಅಬ್ಬಾ, ಸುತ್ತಲೆ ಗೈಸ್ ತೋಟ ಇಡೀ ಪಚ್ಚ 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 ಆತುಂಡು. ಸೊ ನೆಲ ಮಾತ ಚಂಡಿ ಚಂಡಿ ಉಂಡು. ಮತ್ತು ಶೂ ಪಾಡೊಂದು ನಡಪುನಗ ತಾರುಂಡು, ಪೋಡಿಗೆ ಆಪುಂಡು. ಸುತ್ತಲೆ ಗೈಸ್, ತಿರ್ತ್ ತೋಟಡ್ ಒಂಜಿ ಗುವೆಲ್, ಐಟ್ ನೀರು ಮಂಡೆ ಮುಟ್ಟ ಆತು. ಸೊ ನೀರು ಫುಲ್ ಆತು ನೆಟೆ. ನೆಟೆ ತೂಲೆ ಪೂರ ಅಲ್ಪ ಅಲ್ಪ ನೀರು ತೂಲೆ, ಇಡೀ ಕಂಡೊಡು ಮುದೆಲ್ ಇಡೀ ಬಿಜಿ ಬಿಜಿ ಆತುಂಡು. ತೂಲೆ ತೋಟ ಫುಲ್ ಪಚ್ಚೆ ಪಚ್ಚೆ ಗ್ರೀನರಿ ಬಾರಿ ಲಾಯ್ಕ್ ತೋಜುಂಡು. ಸಕ ಸಿಂಧಿ ಸುಂದರಿ ಬತ್ತೆ ಸುಂದರಿ ಚೆಲ್ಲಗುಟ್ಟಿ. ಏಯ್ ಬೊಗ್ಗು. ಏನ ಮಗ? ಏಯ್ ಬುಗು, ಸರಿ ನಮ್ಮನ್ನ ಬಲ್ಲಿ ಬಿಲ್ಲು. ಏ ಬಿಲ್ಲು, ಬಿಲ್ಲು. ಹೇಗೆ ಬೋರ್ಡರ್ ಇಲ್ಲ? ಗೈಸ್, ಬೋರ್ಡ್ ಬದ್ ಪತ್ತೋಲಿ ನನ್ನ ಬಿಲ್ಲ. ಏ ಬಿಲ್ಲ, ಉಂತುಜಿ ಉಂತುಜಿ ಬಿಲ್ಲ. ಹಲೋ, ನಾನು ಇದು ಆಯ್ ಆಯ್ ಪನ್ಕುಜಿನ ಬೇನಬ್ಳು ನಿಂತಲ್ಲ. ಓಯ್ ಮೇಡಮ್, ಇದ್ದಲ್ಲ ಮೇಡಮ್, ಇದ್ವಲ್ಲ ಇದು ಮಿತ್ ಸೀದಾ ಪುಗಿಲ ಬದ್ದು ಗುಲ್ವಿ ಜನ ಜನ. ಬಸ್. ಇಲ್ಲದಲ್ಪ ತಿರುಗಿ ತಿರುಗಿ ಸಾಕಣ ಅಂತ ಸೀದಾ ಕಾಡಿಗೆ ಬರ್ತೇನೆ. ಸೊ ನಮ್ಮನೆ ಇಲ್ಲದೆ ದುರ್ದ ಕಾಡು ನೀಲಿ ಒಂಜಿ ಅಲ್ಪ ಗುವೆಲ್ಲ ತೋಪಾಗ ಬೊಕ ಅಲ್ಪ ಒಂಜಿ ಎಡ್ಡೆ ಒಸರುಂಡು. ಡಿಫ್ರೆಂಟ್ ಒಸರು, ಒಂಜೇ ಕಡೆ ಹಿಡ್ದು ಬರ್ಪುಂಡು. ನಮ್ಮನ್ನ ಮೇನ್ ಒಂಜಿ ತೋಡುಗು ಪೋಪುನ ಒಂಜಿ ಒಂಜಿ ಒಸರು, ಬಾರಿ ಮಲ್ಲ ಒಸರು, ಅಲ್ಪ ಮಸ್ತ್ ನೀರು ಬರ್ಪುಂಡು. ಸೊ ಅವೆಲ್ಲ ಇಲ್ಲಿ ತೋಪಾಯ್ಲೆ ಕಾಪುನ, ಆ ಗುಹೆಲ ಅಲ್ಪ ತೋಪಾಯ್ಲೆ ಕಾಪುನಂದು ಒಂಜಿ ಬೇದ್ದಲೈತೆ ಕಂಟೆಂಟ್ ತಿಕ್ಕುಜಿ. ಸೊ ಅವು ಒಂಜಿ ಇಲ್ಲೇ ಕಂಟೆಂಟ್ ಮಲ್ಪುಗ ಬಂದು ಸೀದಾ ಹಾಕೊಂಡು ಗುಡ್ಡೆಗೆ ಬರ್ತೇನೆ ಎದುರು ನಮ್ಮ ಮೇನ್ ಕಾಡಿಗೆ. ಸೊ ಒರಿ ಎಪ್ಪುನು ಅದೇ ಮಸ್ತ್ ಲೈಫ್ ಪವರ್ ಆಪುಜಿ. ಈ ಕೆಲವು ಕಾಟಿಲು ಕಾಡಿರುಕುಲು ಮಾತ ತಿರ್ಗೊಂದು ಇಪ್ಪನೆಟೆ. ಸೊ ಅಂಚಾದ್ ಮಸ್ತ್ ಉಲಾಯಿ ಪೋಪ್ಲೆಗ್ ಇಜ್ಜಿ. ಸೊ ಒಂಜಿ ಮುಟ ಮುಟ್ಟ ಎದುರು ಪೋದು ಸೊ ಇಲ್ಲಿ ಅಲ್ಪದೊಂಜಿ ಏರಿಯಾ ತೋಪಾವೆ. ಸದ್ಯಕ್ಕೆ ಕಾಡ್ದುಲ ಇಲ್ಲೇ. ಸೊ ಬಲ್ಲಿಗ್ಲಿ ಏನು ದೆಕ್ಕ ಮನ ಕಾಡು ತೋಪಾವೆ ತುಲೆ ಗೈಸ್. ಕಾಡ್ದುಲಾಯಿ ಫುಲ್ ಪಚ್ಚ ಪಚ್ಚ ಆತು ಗೈಸ್, ಫುಲ್ ಪಚ್ಚ ಪಚ್ಚ. ಸೊ ಅಲ್ಪ ಒಂಜಿ ತೋಡುಂಡು. ಅವು ಇಪ್ಪಾಡು ನಮ್ಮ ಮೀನು ಒಸರ್ದಂಚಿ ಅಲ್ಪ ಅಲ್ಪ ಒಸರ್ದಲ್ಪದ ತೋಡುಗ್ ಪೋಕ. ಸೊ ಗೈಸ್, ನಮ್ಮ ನಮ್ಮ ಮೀನು ಒಸರದಲ್ಪದ ತೋಡುಗ್ ಪೋಕ ನಮ್ಮ ಇತ್ತೆ. ಸೊ ಸುಮಾರು ನಡಪರುಂಡು ದಾದ ನಮ್ಮ ಮೀನ್ content board. So ಅಂಚ ಇತ್ತಾನ ಒರಿಯೆ ಪೋಡಾಪುಂಡು ಪೋಯಿ ಬಲಿ. ಸೊ ಅಲ್ಪ ಇದೆ ಪೋಪುನ ಇಜ್ಜಿ. ಆ ನಮ್ಮನೆ ಬಲ್ಲೆ ಬೈದಿದ್ದು ಮಲ್ಲೆಜ್ಜಿ ಬಲ್ಲೆಡೆ ನೂರೊಂದು ಪೋಯಿ. ಸೊ ಒಂಜಿ ಕಡೆಗೆ ಬೈದೆ ಸ್ವಲ್ಪ ತಿರ್ತೋಪ ಮಿತ್ತೋಪನ ಗೊತ್ತೊಂದಿಜ್ಜಿ. ಒಸರು ಪ್ಲಸ್ ಒಂಜಿ ಗುಹೆ ಒಂದು ರಡ್ಡೆ ತೋಪಾದು ಯಾನೊಂದು ಲಾಗ್ ಎಂಡ್ ಮಲ್ಪೆ. ಸೊ ಬಲಿ ಅವೆನ್ ರಪ್ಪ ನಾಡ್ಗ ಬೊಕ ಇಲ್ಲ ಆಪಿದಾಡ್ಗ. ಬೊಕ ಗೈಸ್, ಯಾನೊಂಜಿ ಪೊಸತ್ ಚಾನಲ್ ಸ್ಟಾರ್ಟ್ ಮಲ್ದೆ, ಬಟ್ ಅವು ಹಿಂದಿಡ್ ಉಂಡು channel. So horror stories the. So real horror incident ಬೊಕ real horror stories ಉಂದೆನ್ ಮಾತ ಯಾನ್ ನಿಕ್ಲೆಗ್ ಆ ಚಾನಲ್ ಪಂತೆ. ಪಂಡ real horror stories ಮಾತ ಪಂತೆ ಯಾನ್. ಸೊ ಕೆಲವು ವಿಡಿಯೋಸ್ ಉಂಡೈಟ್ ಏಲ್ ಆಜಿ ಏಲ್ ವಿಡಿಯೋ ಉಂಡು ಹಾರರ್ ಸ್ಟೋರೀಸ್ ಮಾತ. ಸೊ ಆ ಚಾನಲ್ ನಿಕುಲು ತೂತು ಜನ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ಪೆ ಆ ಚಾನಲ್ದ. ಸೊ ನಿಕುಲು ಪೋದು ತೂಲಿ ಆ ಚಾನಲ್ದ. ಆ ಚಾನಲ್ ಎಂಚೋಣ ಪೋದು ತೂಲಿ ನಿಕುಲು. ಸೊ ಲೂಸಿಫರ್ಸ್ ಹಾರರ್ ಹೌಸ್ ಪಂದ್ channel. So full horror events, horror stories ಮಾತ. ಸೊ ಇತ್ತೆ ಗೈಸ್, ಯಾನ್ ನಮ್ಮನ ಗುಹೆತ್ತಲ್ಪ ಬೈದೆ. ಸೊ ಒಂದು ಏರಿಯಾ. ಸೊ ನೆಟ್ಟಂತೆ ಲ್ಯಾಂಡ್ ಸ್ಲೈಡ್ ಆತ್ಲೆಕ್ಕ ಉಂಡು, ಅಲ್ಪ ಉಂಡು. ಸೊ ಅಂಚಾದ ಗುಹೆತ್ತುಲಾಯಿ ಪೋಪುನ ರಿಸ್ಕ್ ಉಂಡು. ನಾನು ಗುಹೆತ್ತುಲಾಯಿ ಪೋಪುಜಿ ನಿಕ್ಲೆಗೆ, ಬಟ್ ದೂರ ಅರ್ದೆ ತೋಪಾವೆ, ಸೌಂಡ್ ಲಕ್ ಏನ್ಪಾವೆ. ಸೊ ಗೈಸ್, ಒಂದು ಏರಿಯಾ. ಸೊ ನೆಟ್ಟೆ ಉಲಾಯಿ ಪೋರ ಗುಹೆಕ್. ಸೊ ನಮ್ಮ ನೆಟ್ಟೆ ಜತ್ತು ಪೋತ್ನ ವೀಡಿಯೋಸು ಉಂಡು, ಎನ್ನ ಚಾನಲ್ ಉಂಡು. ಸೊ ನಿಕುಲು ತೂತು ಜನ ಪೊತ್ತುಲೆ, ರಡ್ಡ್ ವೀಡಿಯೋಸ್ ಉಂಡು ಒಂದೇ ಚಾನಲ್ಡ್. ಕೇವ್ದ ಕೇವ್ ಒಂದು ಇಪ್ಪುನ ವೀಡಿಯೋಸ್ ಇಪ್ಪುನ ಒಂದೇ ನೆತ್ತ ಮಿತ್ತು. ಸೊ ನಿಕುಲು ತೂತು ಜನ ಪೊತ್ತುಲಿ ನೆತ್ತ ಉಲಾಯಿಲ ಪೋತ ನಮ್ಮ. ನೆತ್ತ ಉಲಾಯಿ ಪೋತ್ನ ವೀಡಿಯೋ ನಿಕ್ಲೆ ಬೋಡಂದನ ನಿಕುಲು ಆ ವೀಡಿಯೋ ತೋಡಾಪುಂಡು. ಸೊ ಇಂದೆ ಗೈಸ್, ನೆಟ್ ಹಿಡ್ದು ಉಲಾಯಿ ಪೋರ. ಸೊ ನಿಕ್ಲೆ ಉಲಾಯಿದ ಸೌಂಡ್ ಕೇನಂದ್ರೆ ನಿಜ ಗೊತ್ತಿಜಿ, ಬಟ್ ಉಲಾಯಿ ನೀರುಂಡು ಗೈಸ್ ಒಟ್ರಾಸಿ. ಸೊ ಗೈಸ್, ಕಾಡ್ದುಲ ಇಲ್ಲ ಒಟ್ರಾಸಿ ಬಿಗರೊಂದುಂಡು ಮೇಡಿಗ ಚಂಡಿ ಆಣೆನ್ನ. ಸೊ ಕಿರ್ಮರ ಮಾತ ಸ್ಟಾರ್ಟ್ ಆಂಡ್ me. So ನಾನು ಇಲ್ಲಿ ಒಂಜಿ ಹೊಸ ಒಂಜಿ ತೋಪ ಉಂಡು ಆತೆ. ಸೊ So ಇತ್ತೆ ಹೊಸ ಒಂಜಿ ನಾಡೊಂದು ಪೋಡು. ಸೊ ಅವು ತಿಕ್ಕಿ ಬೊಕ್ಕ ನಿಕ್ಲೆಗ್ ಅವು ಒಂಜಿ ಕ್ಲೀನ್ ಮಲ್ತ್ ತೋಪಾದ್ ಬೊಕ್ಕ ವಿಡಿಯೋ ಎಂಡ್ ಮಲ್ಪೆ. ಸೊ ಬಲಿ ಒಂಜಿ ಹೊಸರ್ದ ಸ್ಪಾಟ್ ಒಂಜಿ ನಾಡೊಂದು ಪೋಯಿ. ಬೊಕ್ಕ ಗೈಸ್, ನಿಕ್ಲೆಗ್ ಗುಹೆ ತೋಪಾದೆ. ಸೊ ನಿಕ್ಲೆಗ್ ಗುಹೆ ಉಲೈ ಪೋ, ಯಾನ್ ಇನಿ ಪೋರ ಪೋಯಿಜಿ. ದಾಯೆ ಲ್ಯಾಂಡ್ ಸ್ಲೈಡ್ ಆತ ಒಂಜಿ ಸೈಡ್. ಸೊ ಉಲೈ ಪೋಪುನ ರಿಸ್ಕ್ ಏನಾದ್ರು ಪಿರ ಬತ್ತಾನೆ. ಸೊ ಗೈಸ್, ನಿಕ್ಲೆಗ್ ಆ ಗುಹೆತ ಉಲೈ ಪೋತ್ನ ವಿಡಿಯೋ ಬೋಡುಂದಾಂಡ ನಿಕ್ಲೆಗ್ I button video ಪಾಡುವೆ, ನಮ್ಮ ಆ ಗುಹೆತ ಉಲೈ ಪೋತ್ನ. ಸೊ ಮಿಸ್ ಮಲ್ಪಂದೆ ಅವೆನ್ ತೂಲೆ. ಸೊ ಬಲ್ಲಿ ನಮ್ಮನ ಹೊಸದಡಿ ಒಂಜಿ ಪೋಯಿ. ಫೈನಲಿ ಗೈಸ್, ಹೊಸದಲ್ಪ ಮುಟ್ಟ ಒಂದು ಬತ್ತಾನೆ. ಸೊ ಸೌಂಡ್ ಕೇನೊಂದುಂಡು ನೀರ್ದ. ಸ್ವಲ್ಪ ಸ್ವಲ್ಪ ಇಡೇಟ್ ಉಂಡು ಪೋಡಿತ್ತೆ. ಎಂಕ್ ಸಾಕಂಡ್ ಗೈಸ್. ನಡಪ ಒಂತೆ ಜಾಸ್ತಿ ಉಂಡು. ಒಂತೆ ಬಲ್ಲೆದೆ ಒಂಚೂರು ಪೊರ್ಬುದು ಪೊರ್ಬುದು ಪೋಡಾಪುಡು. So final guys, ಹೊಸದಡೆ ಬತ್ತದ ರೀಚ್ ಆತೆ. ಸೊ ನಿಕ್ಲೆಗೆಲ್ಲ ಸೌಂಡ್ ಕೇನೊಂದಿಪ್ಪು ನೀರ್ದ. ಇದನ್ನ ಕೇಂದ್ರಲ್ಲ ಕೇನ ದಯಪಣ ನಾನು ಮೈಕ್ ಮಾಡಿದೆ. ಸೊ ಗೈಸ್, ತುಲಿ ಏತ್ ಮಲ್ಲ ಹೊಸರ್ದ ಜಾಗ ತುಲಿ. ಸೊ ಒಂದು main spot. So ಈತ್ ಮಲ್ಲ ಒಟ್ಟೆಡ್ ಹೊಸರುಂಡು ಗೈಸ್, ತುಲಿ. ನೆಡೆ ಬೇತೆ ಒಲ್ಪಲ ನೀರು ಬರೋದಿಜ್ಜಿ. ಮೇಯ್ನ್ ನೆಡೆಡ್ದು ಬರೋದುಂಟು. ಒಂಜೇ ಸ್ಪಾಟ್ ನೆಡ್ದು ಹೊಸರು ಬರೋದುಂಡು. ನೆಡೆ ಪೋವೊಂದುಂಡು ಗೈಸ್. ಫುಲ್ ನೆಟದ ಒಂಜಿ ಫುಲ್ ರಡ್ಡ್ ಮೂಜಿ ಕಡೆ ತೋಡು ಫಿಲ್ ಆಪುಂಡು. ಖಾಲಿ ಈ ಒಂಜಿ ಹೊಸರಡು ಸೇತು ಮಲ್ಲ ಹೊಸರು ತುಲಿ. ಕೂಡ ಮೀನ್ ಉಂಡೆ ಇಲ್ಲ. ಫುಲ್ ಉಂಡು ಗೈಸ್, ನೀರು ಫುಲ್ ಆತು. ಭಯಂಕರ ಕೋಲ್ಡ್ ನೀರು ಗೈಸ್, ಒಟ್ರಾಸಿ ಕೋಲ್ಡ್. ಫ್ರಿಜ್ ದಿಂದ ನೀರು ಕೋಲ್ಡ್ ಇಪ್ಪುಂಡು ನೀರು ಹೊಸರ್ದ. ಮಸ್ತ್ cold, fresh water. ಆರಾಮ್ಸೆ ಮೂಲೆ ಮಂಡೆ ಮುರ್ಕಾದು ಬರಲಿ ನೀರು, ಆತ ಫ್ರೆಶ್ ನೀರೊಂದು. ಈತ್ಲಾಗ್ ಎರಡು ಈತ ಹೊಸರ್ದ ನೀರು. I've been counting down the days, counting down the days to get out. I've been looking for a way, looking for a way from this town. And you're too far away, you're too far away to help me now. So I'm counting down the days, counting down the days to get out. 'Cause I need to learn to forget. So guys, ಹೊಸದಡೆ ಬೈದೆ. So ಯಾನ್ ಮಾತ್ರ ಬೇಗ ಚಂಡಿ ಆತೆ, ಹೊಸದಡೆ ಬರಬಹುದು. ಸೊ ಗೈಸ್, ನಿಗ್ಲೆಗೆ ನಮ್ಮನ ಒಂದೊಂಜಿ ಹೊಸರು ಪ್ಲಸ್ ಒಂಜಿ ಗುಹೆ ಎಂಚಿತ್ತು ಒಂದು ಕಮೆಂಟ್ಸ್ ಮಲ್ತು ಪನ್ಲೆ. ಸೊ ನೆಕ್ಸ್ಟ್ ಯಾನ್ ನನದ ಬೊಕ ಲಾಗ್ ಮಲ್ಪೆ ವೀಕ್ಲಿ. ಸೊ ಅಂತೆ ಇತ್ತೆ ಫ್ರೀ ಆನ್ ಬೈದಿನಿ, ಬಟ್ ಆಂಡಲ ಮಸ್ತ್ ಫ್ರೀ ಇಜ್ಜಿ. ಸೊ ಫ್ರೀ ಇಪ್ಪುನಗಂತೂ ಕನ್ಫರ್ಮ್ ಆನ್ ವಿಡಿಯೋ ಮಲ್ತು ಪಾಡುವೆ. ಸೊ ಇನ್ನಿತ್ತೆ ನಮ್ಮನೆ ಒಂಜಿ ಎಲ್ಲೆ ಲಾಗ್ ನಿಗ್ಲೆಗ್ ಇಷ್ಟ ಆದಿತ್ತೆ, ವಿಡಿಯೋ ಒಂಜಿ ಲೈಕ್ ಮಲ್ಪಲೆ. ಅಂಚ ನಿಕುಲು ನಮ್ಮನೆ ಚಾನಲ್ ಹೊಸದಾದಿತ್ತೆ please channel subscribe ಮಲ್ಪಲೆ ಅಂತ ವಿಡಿಯೋ ನೆಂಡು ಮಲ್ತೊಂದುಲ್ಲೆ. Thank you so much for watching. Take care and bye bye, guys. Bye bye.